ಮಂಡೆ ಹಿಡಿದು ಸಂಡೆ ಮುಟಕ್ಕೆ ಅನ್ವೇರಡ ಪನ್ಪೆರ ತೂಕ ಫೈಲ್ಸ್ ಪ್ರಾಬ್ಲಮ್ ದ ಬಗ್ಗೆ ನಿಕುಲ್ ಕೇಂದಿದ್ದಾರೆ ಒಂದು ಆಕ್ಚುಲಿ ಎಂಕಲ ಎಕ್ಸ್ಪೀರಿಯನ್ಸ್ ಉಂಡು ಫೈಲ್ಸ್ ಎಂಕಲ ಇತ್ತಂದ್ರೆ ಜೀವದ ಎಡ್ಡೆ ನೆತ್ತಿಯರ್ ಪೋಪಿನಿ ಒಂದು ಫೈಲ್ಸ್ ಅದು ಸೊ Hii Lovebirdz Family guys, good evening. ಮಾತರೆಗ್ಲ ಇಂತ ವ್ಲಾಗ್ ಡೈಲಿ ರೂಟೀನ್ ವ್ಲಾಗ್ ಇನಿ ಸಾನ್ವಿನ ಸ್ಕೂಲ್ ಯೆಲ್ಲೋ ಡೇ ಸೆಲೆಬ್ರೇಷನ್ ಗೆ ಮೊರನಿ ತೂತ ರೆಡ್ ಡೇ ಇತ್ತು ನಂಚ ಅದಿನಿ ಯೆಲ್ಲೋ ಡೇ ತುಕ ಇನಿ ಒಂಚೂರು ಕ್ಲಿಪ್ಪಿಂಗ್ ದತ್ತು ಬರ್ಪೇನ್ ಅಲ್ಪ ಸರಿ ಇಂತ ವಿಡಿಯೋ ನಂಜಿ ಸ್ಟಾರ್ಟ್ ಮಾಡ್ಕೊಡ್ದು ಮೊನ್ನಿಗಳು ನಾನು ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದಿತ್ತು ಜಡ ಸಬ್ಸ್ಕ್ರೈಬ್ ಮಾಡ್ತಾನೆ ಅಂಚನೆ ಲೈಕ್ ಶೇರ್ ಕಮೆಂಟ್ ಮಾಡ್ಲಿ ಈತೇನು ಬಂದು ಇಂಥ ವ್ಲಾಗ್ ನಂಜಿ ಸ್ಟಾರ್ಟ್ ಮಾಡ್ಬೋಗದೆ ಇನ್ನು ನಮಕ್ ಮಾರ್ನಿಂಗ್ ಬ್ರೇಕ್ಫಾಸ್ಟ್ ಯಾರು ನೀರು ದೋಸೆ ರೆಡಿ ಆವನುಂಡು ಬಟ್ ಹಿಂಗಲ್ಲ ಸಾನ್ ಬಾಬಾಗ ನೀರು ದೋಸೆ ಬಂದು ಇಷ್ಟನೇ ಇಜ್ಜಿದ ಅದನ್ನು ಗೊತ್ತು ಜೈಕೋಸ್ಕರ ಖಾಲಿ ಬಜಿ ಒಂಜಿಗಿತ್ತೆ ಸಾನ್ವಿ ಪಪ್ಪಾಯ ತಿನ್ನೊಂದುರ್ಲೇರು ಪಪ್ಪಾಯ ಒಂಜಿ ವೀಕ್ಲಿ ಒಂಜಿ ಸತಿ ಇಷ್ಟ ಹಾಕೊಂಡು ಡೈಲಿ ಕೊರ್ಪುಜಿ ವೀಕ್ಲಿ ಒಂಜಿ ಸತಿ ಯಾರು ಕಾಂಡೆ ಬಜಿ ಬಂಜಿಗೆ ತಿನ್ಪೇರು ತೂವೊಂದುಪ್ಪಾರು ಅಂಚನೆ ಯಾರಿಗೋಸ್ಕರ ರಾಗಿ ಸರಿ ಮೂಲು ಪ್ರಿಪೇರ್ ಮಂತೊಂದುಲ್ಲೆ ಒಂದು ತಂಪ ಆವಡನ್ ಬಂದು ರಾಗಿ ಸರಿ ನಮ್ಮನೆ ಮಲ್ಪನ ಹೋಮ್ ಮೇಡ್ ರಾಗಿ ಸರಿ ಪೌಡರ್ ಬೋರ್ಡ್ ತಂಡ ಸ್ಕ್ರೀನ್ ಬರೋಂದುಪ್ಪನ ನಂಬರ್ಗೆ ಮೆಸೇಜ್ ಮನ್ಪ್ಲೆ ಆರ್ಡರ್ ಮನ್ಪೋಲಿ ನಿಕ್ಲೆಗ್ ರಾಗಿ ಸಾರಿ ಪೌಡರ್ ನೆಟ್ ಪದರಾಡ ಬಗೆತ್ತ ನಮ್ಮ ಇಂಗ್ರೀಡಿಯೆಂಟ್ಸ್ ಪೂರ ಪಾಡ್ದು ಮಲ್ಪನಂಚಿನ ಒಂಜಿ ರಾಗಿ ಸಾರಿ ಪೌಡರ್ ಸ್ಕೂಲ್ ಉಪಯೋಗ ಸಾನ್ವಿನ ಸಾನ್ವಿ ಫುಲ್ ಎಲ್ಲ ಆತಿತ್ತು ಎಲ್ಲೋ ರೆಡ್ ಜುಟ್ಟು ಪೂರ ಕಟೊಂದು ಇದಾಡ್ತೀವಿ ಒಂಜಿ ಥಿಂಗ್ಸ್ ಕೊಡ್ರೆ ಬಂತೀರಿ ಅಂಚ ಅದೊಂಜಿ ಕುಕ್ ಅನ್ಪಾತ ಒಂದ ಎಂಕುಲು ಎಲ್ಲ ಕುಕ್ ಪ್ಲಾಸ್ಟಿಕ್ ಕುಕ್ ಪ್ಲಾಸ್ಟಿಕ್ ಕುಕ್ ನ್ಯಾಚುರಲ್ ಕುಕ್ ಪ್ಲಾಸ್ಟಿಕ್ ಕುಕ್ ಪೊಯ್ ಇನಿ ಬಾಕಿದ ಜೋಕಿ ಪುರ ದಾದ ಪುರ ಕಂತು ತೂಕನಮ್ಮ ಪೊಯ್ ಒಂಜಿ ಟಿಪ್ಸ್ ನಿಕ್ಲೆಗ್ ನಮ್ಮ ಟೈಟಲ್ ತೂದೆ ಗೊತ್ತಾದಿಪ್ಪು ಫೈಲ್ಸ್ ದ ಬಗ್ಗೆ ಅನಂಜಿ ಫೈಲ್ಸ್ ಟ್ಯಾಬ್ ಬರ್ಪುಂಡು ಅಂಚಿನ ದಾದ ಪೂರ ಫುಡ್ ತಿನ್ನೋಡಾಯ್ಕ ಅವನ ಎಂಚ ಕಂಟ್ರೋಲ್ ಮಲ್ಪೊಲಿ ಪೂರ ಪನ್ಪಿನೇನೆ ಎಂತ ವಿಡಿಯೋ ಪನ್ಪೆ ಎಂಗನ ಸಾನ್ ಬಾಬಾಗಿ ಮೈಕ್ ದೀತೆ ಅಂಚ ಅದು ಬಾರಿ ಕುಸಿಟುಲೇರು ದಾಲ ಒತ್ತುಂಡ ಎನ್ನ ವಾಯ್ಸ್ ಅಂದ್ರೆ ಜೋರ್ಗೆ ಏನೋಡು ಆರ್ನ ವಾಯ್ಸ್ ಅಂತ ತಗ್ಗಗೆ ಏನೋಡು ಅಂಚ ಪಂದಿತ್ತೇನೆ ನಾನು ಒತ್ತೊಚ್ಚಿಂದತೆ ಅಂಚ ಅದು ಅವೇನು ಮುಟ್ಟೊಂದು ಇಜ್ಜಿ ಇರುತ್ತೆ ಮೆಲ್ಲ ಪೋಪುಂಡತೆ ಕೈ ಟುಕ್ ಟುಕ್ ಒತ್ತರಿಜ್ಜಿ ನಮ್ಮ ಗೈಸ್ ನಕ್ಲೆ ಹಾಯ್ ಮನ್ಪ್ಲೆ ಎಂಚೆಲ್ಲಾರ್ಕೆ ಎನ್ನಿ ಮತ್ತೆ ಸೌಖ್ಯನಕ್ಕೆ ಎನ್ನಿ ಇತ್ತೆ ಎಂಗಲ ಸಣ್ಣ ಸ್ವರ ಬರ್ಪುಜಿ ವಿಡಿಯೋ ಆಫ್ ಮಂತಂದ ರಪ್ಪ ಸ್ವರ ಬರ್ಪುಂಡತೆ ನೀ ಎಂಗಲ ಸಾನ್ ಬಾಬಾ ದಾದ ಮತ್ತ ಸ್ಕೂಲ್ ಕಲ್ದಿರಂದ್ಲ ನಿಕಲೆಗೆ ಏನಾರ್ನ ಬಾಯ್ ಹಿಡ್ದೆ ಪನ್ಪಾಳೆ ಅದೇ ಸಾನು ಇತ್ತೆ ನಮ್ಮ ಗೈಸ್ ನಕ್ಲೆಗೆ ಇರ್ಪ ನೋಡು ಇರ್ನ ಸ್ಕೂಲ್ ಹುಡು ದಾದ ಮಾತ ಕಲ್ತಿದಾರೆ 1 ಹಿಡ್ದು 10 ಮುಟ ಪನ್ನೋಡು 1 ಹಿಡ್ದು 10 ಮುಟ ಪನ್ನೆ ಅಲ್ಲಿ ಸ್ವರ ಇಜ್ಜಿ ಸ್ವರನೇ ಇಜ್ಜಿ ಸರಿ ಬನ್ನಿ 1 2 3 ಏ ಸ್ವರ ಸ್ವರ ಇಜ್ಜಿದಾನೆ ಚಾಕ್ಲೇಟ್ ಕೊರ್ಪೆ ನೀರ್ ಪಂಡಾರಡ ಪಪ್ಪಡ ಕೇಕ್ ಅನ್ನಾರ ಬನ್ಪೆ ಸಿಕ್ಸ್ ಐವಕ್ಕ 7 ಬಕ್ಕ 9 ಬಂಡ ಅಯ್ಯೋ ದೇವ ಕೇಕ್ ಕನ ಪೇರ್ ಪನಿ ಬೆಟ್ಟಿಗೆ ರಪ್ಪ 1 2 ಇವತ್ತು ಜೋರ್ ಸ್ವರ ಬತ್ತು ನಿಂಗಲ್ಲ ಸಾನ್ ಬಾಬನ 1 ಹಿಡ್ದು 10 ಮುಟ ಕಲ್ತಿದ್ದೀರಿ ನಿಂಗಲ್ಲ ಬಾಲೆ ಅಂಚನೆ ಅಂಚನೆ ಮಂಡೆ ಹಿಡ್ದು ಸಂಡೆ ಮುಟಕ್ಕೆ ಅನ್ವೇರಡ ಪನ್ಪೆರ ತೂಕ ಫ್ರೈಡೆ ಈತ ಮೈಕ್ ಕೊಡ್ತೇನ್ ಈತ ಸ್ವರ ಬೊಡ್ಚಿರಿ ಓಡಿರ್ನ ಮೈಕ್ ಸಣ್ಣ ಮೈಕ್ ಕೊಂಡು ತಿರುಗಲಿ ತುಲಿ ಯಾರನ್ನ ಸ್ವರ ಮುಲ್ ಜೋರ್ ಬೋಪುಣಂದು ಯಾನ್ ಪಿರೌಡೆ ದೀತೆ ಅತೆ ಅತೆ ಸಣ್ಣ ಪಿರೌಡುಂಡು ಒಂದು ಪೂರ ಏರ್ ಕಲ್ಪಾದೀನಿ ಇರೆಗೆ ಸಂಡೆ ಮಂಡೆ ಮಾತ ಸಂಡೆ ಪಿರೌಡ್ ಉಂಡು ಸಂಡೆ ಮಂಡೆ ಉಂಡು ಸಾರಿ ಸಂಡೆ ಮಂಡೆ ಏರ್ ಕಲ್ಪಾದೀನಿ ಬಾಬಾ ಸನ್ವಿ
ಸಂಡೆ ಮಂಡೇ ಏರ್ ಕಲ್ಪದೀನಿ ರೇಗೆ ಎಂದೀತೆ ಸಂಡೆ ಮಂಡೇ ಏರ್ ಕಲ್ಪದೀನಿ ಸರಿ ಬಂದಿದೆ ಸಂಡೆ ಇರೆ ಕೇಕ್ ಬೋರ್ಡ ಬಡ್ಚ ಕೇಕ್ ಬೋರ್ಡ ಬಡ್ಚಿ ರೇಗೆ ಸಂಡೆ ಮಂಡೇ ಏರ್ ಕಲ್ಪದೀನಿ ದೀಪ ಸಂಡೆ ಮಂಡೇ ಏರ್ ಕಲ್ಪದೀನಿ ರೇಗೆ ಟೀಚರ್ ಕಲ್ಪದೀನಿ ವಾಟ್ ಇಸ್ ಯುವರ್ ಟೀಚರ್ ನೇಮ್ What is your teacher name? Mom. Yes, good girl, son Baba. What is your name? Yencha, mom. Our Yencha mom teacher na name ate. What is your name? Teacher. What is your name? My name is Tiki. Sari banne sanni gottunde engala son Baba kuda naataka anpir. My name is Dade. Dade, my name is Sanvi. My name is Dade Sanvi. Sanvi, ala. Sanvi, my name is Kopa irada. Sanvi, mic test mantondrille irate Sanvi. Ita nama main topic ಗೆ ಬರ್ಕ ಪೈಲ್ಸ್ ಪ್ರಾಬ್ಲಮ್ ದ ಬಗ್ಗೆ ನಿಕುಲ್ ಕೇಂದಿತ್ತಾರೆ. ಒಂದು ಆಕ್ಚುಲಿ ಎಂಕಲ ಎಕ್ಸ್ಪೀರಿಯನ್ಸ್ ಉಂಡು ಪೈಲ್ಸ್ ಎಂಕಲ ಇತ್ತಂಡು. ಸೊ ಸಾನ್ವಿ ಬಾಬಾಗಲ ಇತ್ತಂಡು ನಿಕುಲ್ ನಂಬಾಯರ್ ಪಂಡ ಎಲ್ಲಿ ಜೋಕ್ಲೆಲ್ಲ ಬುಡ್ಪುಜಿ ಪಂಡ ಆತ ಹೀಟ್ ಅಂಡ ಆಕ್ಚುಲಿ ನಾನು ಸಾನ್ವಿಗೆ ಹೀಟ್ದ ವಸ್ತು ದಾಲ ಕೊರ್ಪುಜಿ ಪಂಡ ಇತ್ತೆ ಮೆಡಿಸಿನ್ ಪೂರ ಚಾಲಿತದಾರೆಗು ಒಂಜಿ ದಿನ ಅಂಚೆನ ಬ್ಲೀಡಿಂಗ್ ಆ ಪೂರ ಆದಿತ್ತಂಡು. ಸೊ ಅದಕ್ಕೋಸ್ಕರ ನಾವು ಸ್ಟಾರ್ಟಿಂಗ್ ಶುರುವಾನಾಗ ನೇಕ್ ತಂಪು ಪೂರ ಮಲ್ಪೊಡು ನಮ್ಮ ಆಯ್ತ ಮೇಲ್ಮೇಲೆ ಖಾರ ಪೂರ ತಿನ್ಪಿನತ್ತು ಇತ್ತೆ ಅನ್ನಿಕ್ಲೆ ಪನ್ಪೆ ಪೈಲ್ಸ್ ಡ್ಯಾಶ್ ಶುರು ಆಪುಂಡು ನೆಕ್ ಸೊಲ್ಯೂಷನ್ ದಾದ ಎಂಚ ಒಂದೇನು ಕಂಟ್ರೋಲ್ ಮಲ್ಪೊಲಿ ಪನ್ಪಿನೇನು ಮಾತೆಲ್ಲ ಇನ್ನಿತ ವಿಡಿಯೋ ಡ್ಯಾನ್ ಪನ್ಪೆ ಆಕ್ಚುಲಿ ಎಂಕ್ ಒಂದತ್ತ ಬಗ್ಗೆ ಮಸ್ತ್ ಗೊತ್ತುಂಡೆ ಪಂಡ ಎಂಕ್ ಪರ್ಸನಲ್ ಆದ ಎಂಕೆಲ್ಲ ಎಕ್ಸ್ಪೀರಿಯನ್ಸ್ ಉಂಡು ಒವ್ವ ಅಂಡಲ ಅಂದು ದತ್ತು ಕುಲ್ಲರ್ಲ ಪುಜಿ ಒಂಜಿ ಮೇಟ್ ಟಾಯ್ಲೆಟ್ಗೆ ಪೋರೆ ಪೋಡಿಗೆ ಆಪುಂಡು ತೂನಾಗನೆ ಟೆನ್ಷನ್ ಆಪುಂಡು. ಸೊ ಅಂಚ ಅದು ಸುರುಕು ಇತ್ತ ಪನ್ಪೆ ಒಂದು ದಯ ಬರ್ತೀನಿ ಒಂದು ಬರ್ರೆ ಮಸ್ತ್ ರೀಸನ್ಸ್ ಉಂಡು ಒಂಜ ಟೆನ್ಷನ್ ಬರ್ಪುಂಡು ಒಂಜ ನಮ್ಮ ಕುಲ್ದಿನ ಪ್ಲೇಸ್ ಪಂಡ ಕುದೋಂದಿನವುಲೇ ಕುದೊಂದು ಮಸ್ತ್ ಪೊರ್ತು ಕುದೋಂದಿನವುಲೇ ಇತ್ತಂಡಲ್ಲ ಈ ಪ್ರಾಬ್ಲಮ್ ಬರ್ಕೊಂಡು ಅಂಚನೆ ಹೆರಿಡಿಟಿ ಪ್ರಾಬ್ಲಮ್ ಎಂಕ್ಲೇ ಬೈದಿನ ಆಕ್ಚುಲಿ ಒಂದು ಹೆರಿಡಿಟಿ ಪ್ರಾಬ್ಲಮ್ ಎಂಕಲ್ಲ ಫುಲ್ ಫ್ಯಾಮಿಲಿಗೆ ಮೂವತ್ತೆರಗ್ಲುಂಡು ಪಪ್ಪನ ಸೈಡ್ಲುಂಡು ಅಮ್ಮನ ಸೈಡ್ಲುಂಡು ಅಂಚ ಅದು ಎಂಕ್ಲ ಬೈದನೆ ಈವನ್ ಸಾನ್ವಿಗಳ ಬೈದನಿತ್ತೆ ದಾಲ ಮನ್ಪರ್ಲ ಆಪುಜಿ ಹೆರಿಡಿಟಿ ಪ್ರಾಬ್ಲಮ್ ಅಂಚೆನೆ ನನೊಂಜಿದಾದ ಪಂಡ ನೀರು ಸಾರಿ ಪರಿಯತ್ನೆ ಉಪ್ಪುನು ಬೊಕ್ಕ ಖಾರ ಫುಡ್ ದಿಂಬೂಡ್ ದಿಂಚಿಲ ತಿನ್ನೋ ಬರ್ತೀನಿ ಈವನ್ ಎಂಕುಲ್ಲ ಖಾರ ಫುಡ್ಡೇ ತಿನ್ನೋ ಅಂತೀನಿ. ಸೊ ಖಾರ ಪೂರ ತಿನ್ನೊಂದು ಬತ್ತಂಡ ಖಂಡಿತವಾದ್ಲ ಪ್ರಾಬ್ಲಮ್ ಶುರು ಆಪುಂಡು ಈವನ್ ಎಂಕುಲಿತ್ತೆ ಏತ್ ಖಾರ ಕಮ್ಮಿ ಮಲ್ತದ ಪಂಡ ದುಮ್ಮು ನಿಕುಲ್ ಪಂಡ ನಂಬಾಯರು ಎಂಕುಲ್ನ ಕಜಿಪು ತಿಂತ ಪನೋಡು ಆತ್ ಖಾರ ಎಂಕಲ್ನ ಕಜಿಪು ಓವೇ ಕಜಿಪು ಅವಡು ಕೋರಿದ ಮೀನ್ದ ಪೂರ ಕಜಿಪು ಇತ್ತೆ ಲೈಟ್ ಪಂಡ ಜಾಸ್ತಿ ಖಾರಲ ಮಲ್ಪರೆ ಪೋಪು ಜನ ಗೊತ್ತುಂಡು ನಮಗ್ ಪ್ರಾಬ್ಲಮ್ ಆಪುಂಡು ಬಂದು ಅದೇ ಸಾನು ಅಂಚ. ಸೊ ಇಂಚ ಪೂರ ಕೆಲವು ರೀಸನ್ಸ್ ಉಂಡು ಪೈಲ್ಸ್ ಬರ್ರೆ ಪೈಲ್ಸ್ ಎಂಚ ಗೊತ್ತಾಪಿನ ಪಂಡ ಮೋಷನ್ ಮನ್ನಾಗ ಮೋಷನ್ ಗಟ್ಟಿ ಆದ ಪೋಪಿನ ಚಾನ್ಸಸ್ ಹಿಡಿದು ಅವು ಬ್ಲಡ್ ಬರ್ಪಿನ್ ನಮ್ಮ ಕೈಕ್ ಪ್ರೆಷರ್ ಬೂರ್ನಾಗ ಆ ಪಾರ್ಟ್ಗೆ ಪ್ರೆಷರ್ ಬೂರ್ನಾಗ ಅವು ಬ್ಲಡ್ ವೈಗ್ ತಾಗದು ಬ್ಲಡ್ ಬರ್ಪಿನ್ ಗೊತ್ತಾಂಡೆ. ಸೊ ಒಂದು ಬ್ಲೀಡಿಂಗ್ ಮಸ್ತ್ ದಿನೋಡ್ದು ಉಪ್ಪುಂಡು ನೆಡ್ದು ವೀಕ್ ಆಪಿನ ಚಾನ್ಸಸ್ ಮಸ್ತ್ ಉಂಡು ಮಸ್ತ್ ಜನ ವೀಕ್ ಆಪಿರು ಮಸ್ತ್ ಕಡ್ಡಿದೆಲ್ಲ ಕನೆ ಆಪಿನಿ ಆಕ್ಚುಲಿ ಒಂದು ಪೋಪಿನಿ ಎಡ್ಡೆನೆತ್ತೇರೆ ನಮ್ಮ ಜೀವದ ಎಡ್ಡೆನೆತ್ತೇರು ಪೋಪಿನಿ ಒಂದು ಪೈಲ್ಸ್ ಇರ್ದು. ಸೊ ಆ ಟೈಮ್ ನಮ್ಮ ದಾದ ಅನ್ಕೊಡ್ ಪಂಡ ಹಾನಿತ ಒಂಜಿ ನಿಕ್ಲಿಗೆ ಸಿರಪ್ ಆಡೋದಿಲ್ಲ ಫಸ್ಟ್ ನಿಕ್ಲಿಗೆ ಒಂದು ಸೊಲ್ಯೂಷನ್ ಕೊರೊಂದಿಲ್ಲ ಬಟ್ ಈ ಸಿರಪ್ ಎಂಕ್ ವರ್ಕ್ ಆತಂದ್ರೆ ಎನ್ನ ಅಮ್ಮಗ್ ಎನ್ನ ಪಪ್ಪಗ್ ಬಾಕಿ ತಕಲಿಗೆ ನಾನು ಸಜೆಸ್ಟ್ ಮಾಡ್ತಿದ್ದೆ ಬಟ್ ಯಾನ್ ಒಂಜೇ ಪನ್ಪಿನಿ ಈ ಸಿರಪ್ ಕೊರೋಡ ಅಂಡ ನಿಕಲ್ ಫಸ್ಟ್ ನಿಕಲ್ಲ ಡಾಕ್ಟರ್ ಕೇನೋಡು ಸುತ್ತಮುತ್ತದ ಡಾಕ್ಟರ್ ಅವಡತ್ತ ನಿಕಲ್ ಒಂಜಿ ಟೆಸ್ಟ್ ಮನ್ಪರ ಪೋಯಿನ ಡಾಕ್ಟರ್ ಅವಡ ಹೆಚ್ಚಿನಕ್ಲು ಕೊರ್ಪೇನಿ ನಿಮ್ದೆ ಸಿರಪ್ ಕೊರ್ಪೇನಿ ದಾಪಂಡ ಒಂದಿಟ್ಟು ಮೋಷನ್ ಕ್ಲಿಯರ್ ಆದ್ ಪೋಪುಂಡು ಮೋಷನ್ ಕ್ಲಿಯರ್ ಆದ್ ಪೋಂಡತ್ತೆ ಬ್ಲಡ್ ಬರ್ಪುಜಿ. ಸೊ ಆ ಪಾರ್ಟ್ಗೆ ಬೇನಾಂಡ ಮಾತ್ರ ಬ್ಲಡ್ ಬರ್ಪಿನಿ. ಸೊ ಈ ಸಿರಪ್ ಏನ್ ಪಾಡೊಂದಿಲ್ಲ ಒಂದು ನಿಕ್ಲಿಗೆ ದೆತೋನೊಲಿ ಪಂಡ ಒಂದೇನು ನೈಟ್ ಒಣ ಸಾಯಿ ಬೊಕ್ಕ ದೆತೊಂಡ್ರೆತ್ತೀನಿ ಎಂಕಿ ದೆತೊಂಡ್ರೆತ್ತೀನಿ ಈ ಸಿರಪ್ನ ಬಟ್ ನಿಕುಲು ದೆತೊನ್ನಾಗ ನಿಕಲ್ಲ ಡಾಕ್ಟರ್ ಕೇಂದ್ರ ದೆತೊನ್ಲೆ ಒಂದು ಸಿರಪ್ ಪರೋಲ್ಯಾ ಪಂದ್ ಒಂದು ಸಿರಪ್ನ ಪರಿಪೆಟ್ಟಿಗೆ ಮನದಾನಿ ದಾಲ ಪ್ರಾಬ್ಲಮ್ ಇಜ್ಜಿ ಶೋಕುಡೆ ಲೋ ಮೋಷನ್ ಪೋಪುಂಡು ಕ್ಲಿಯರ್ ಆಪುಂಡು. ಸೊ ಬ್ಲಡ್ ದಾಲ ಬರ್ಪುಜಿ. ಸೊ ಒಂದು ಎಂಕ್ ವರ್ಕ್ ಆತನಿ ಈ ಸಿರಪ್ ಅವೇ ನಾನು ಕೂಡ ಪನ್ನೊಂದಿಲ್ಲ ನಿಕಲ್ಲ ಡಾಕ್ಟರ್ ಕೇನೊಲಿ ಅವು ಅತ್ತಂದೆ ಒಂದು ಪೈಲ್ಸ್ ಪ್ರಾಬ್ಲಮ್ ಸ್ಟಾರ್ಟ್ ಆವೊಂದುಂಡು ಪಂಡ ಈ ಪ್ರಾಬ್ಲಮ್ ನಿಕ್ಲಿಗೆ ಇತ್ತೆ ಸ್ಟಾರ್ಟ್ ಆಯ್ನ ಫಸ್ಟ್ ಡೇ ಏನ್ಲೆ ಇನಿ ಬ್ಲಡ್ ಪೋಂಡು. ಸೊ ನಿಕಲ್ ದಾದ ಅನ್ಕೊಂಡು ಬಂಡ ಇನಿರ್ದೆ ಖಾರದ ವಸ್ತುನು ಮುಟ್ಟರೆ ಬಲ್ಲಿ
ಕಾರದ ವಸ್ತುನು ದೂರನೇ ದಿಯೋಡು ಅರೆಬ್ದ ವಸ್ತುನು ತಿನ್ನರೆ ಬಲ್ಲೆ ನಿಕುಲು ಸೊ ನಿಕುಲ್ ದಾದ ತಿನ್ನೋಡು ಬಂಡೆ ತೌತೆ ತೆಕ್ಕರೆ ಬೊಕ್ಕ ನಿಕುಲು ನೈಟ್ ಇಸಪ್ ಗೋಲ್ ಪಂತಿಕ್ಕು ನಿಕ್ಲೆಗ್ ಅವೇನು ನೀರ್ಡ್ ಪಾಡ್ ದಿಯರ್ಡ ಕಾಂಡೆ ಬಜ್ಜಿ ಬಂಜಿಗೆ ಪರಿಯರ್ಡಲ್ಲ ಮಸ್ತ್ ಎಡ್ಡೆ ತಂಪವು ಪಪ್ಪಾಯ ಪರ್ಂದ್ ಇಂಚಿನ ಮಾತದೆ ತೊನ್ಲೆ ಸೊ ರಾಗಿ ಬೆಸ್ಟ್ ನಿಕುಲು ಪರ್ಪಡ ರಾಗಿ ಸರಿ ನಿಕ್ಲೆಗ್ ಇಲ್ಲಡ್ ಮಲ್ಪರ ಕಷ್ಟ ಅಂಡ ನಮ್ಮ ಮಲ್ತೊಂದುಲ್ಲ ಆ ರಾಗಿ ಸರಿನ ಡೈಲಿ ನಿಕುಲು ದೆತೊನ್ಲೆ ರಾಗಿ ಮಸ್ತ್ ಬೆಸ್ಟ್ ಈ ಮೋಷನ್ ಪೂರ ಕ್ಲಿಯರ್ ಆದ್ ಪೋಯಾರೆ ಸೊ ಅದೇ ಫಸ್ಟ್ ಡೇಟ್ ದಿಂಚಿ ಸ್ಟಾರ್ಟ್ ಮನ್ಪ್ಲೆ ಆ ದಿನದ ದಿಂಚಿ ಕಾರನ್ನು ಕಮ್ಮಿ ಮನ್ಪ್ಲೆ ಎಂಕುಲ್ ಪುರ ಮಲ್ದಿನ ಮಲ್ಲ ಮಿಸ್ಟೇಕ್ ಪಂಡೆ ಎಂಕುಲ ಬಿತ್ತದ್ಲ ಕಾರ ಪುರ ತಿಂತ ಮಸ್ತ್ ಜೋರ್ ಆದಿತ್ತು ಎಂಕ್ಲೆಗ್ ಇವನ್ ಕುಲ್ಲರ ಉಂಟುಜಿ ಸೊ ಓಡೆ ಮುಟ್ಟ ಎತ್ತದಿತ್ತನ್ ಪಂಡ ಐಕ ಟ್ರೀಟ್ಮೆಂಟ್ ಇದ್ದದು ನೋಡು ಅಂಚಿನ ಪರಿಸ್ಥಿತಿಗೆ ಬೋದಿತ್ತ ನಮ್ಮ ಇವನ್ ಯಾನ್ಲ ಬೋದಿತ್ತೆ ಸೊ ಇತ್ತೆ ಏನು ಐಕೆ ಎರೆಗ್ಲ ಬೊರ್ಚವು ಬೇನೆ ಪನ್ಪುನ್ಯಾನ್ ಅಂಚ ಅವೇ ನಿಕುಲು ತೌತೆ ತೆಕ್ಕರೆ ಕ್ಯಾರೆಟ್ ಇಂಚಿನ ಪೂರ ಐಟಮನ್ನು ತಿನ್ರ ಸ್ಟಾರ್ಟ್ ಮನ್ಪ್ಲೆ ರಾಗಿ ಸರಿ ಪರ್ಲೆ ఒక ಪಪ್ಪಾಯ ತಿನ್ನೆ ಪರ್ಂದ್ ತಿನ್ನೆ ಇಂಚಿನ ಪೂರ ತಂಪುದ ಐಟಮನ್ನು ಪೂರ ತಿನ್ನೋಂಪೋಲೆ ಕೋರಿನ ಅವಾಯ್ಡ್ ಮನ್ಪ್ಲೆ ಮೀನ್ ಬೆಸ್ಟ್ ಓಕೆ ಮೀನ್ ದಾಲ್ ಆಪುಜಿ ಮೀನನ್ನು ತಿನ್ನೋಲಿ ಮೀನ್ ಸಾರನ್ನು ತಿನ್ನೆ ಫ್ರೈನ್ ಮುಟ್ಟರೆ ಬೋಡ್ಚಿ ಒಂತೆ ಫೈಲ್ಸ್ ಪೂರ ಕರೆಕ್ಟ್ ಆನೆಟ ಫ್ರೈ ಪೂರ ಬೊಡ್ಚಿ ಚಿಕನ್ ಅಂತೂ ಬೋಡ್ರನ್ನೇ ಬೊಡ್ಚಿ ಸೊ ತರಕಾರಿ ಜಾಸ್ತಿ ಆದ ತೊಪ್ಪು ತರಕಾರಿ ಪತ್ತೆ ಬೊಕ್ಕ ಪಾಲಕ್ ಇಂಚಿನ ತೊಪ್ಪುಲೇನು ಪೂರ ಜಾಸ್ತಿ ಆದ ತೊನ್ಲೆ ಬಟ್ ಮುಂಚಿ ಪಾಡ್ರೆ ಪೋಡ್ಚಿ ಪಾಡು ಅರ್ಡಲ ಒಂಜಿ ಮುಂಚಿ ಎಲ್ಯ ಮುಂಚಿ ಪಾಡ್ದು ಕಜಿಪ್ ಮನ್ಪ್ಲೆ ನಿಕ್ಲೆ ಆತ್ಲ ರುಚಿ ಆಯ್ದಿರ ಪಂದು ಒಂಜಿ ಎಲ್ಯ ಮುಂಚಿ ಪಾಡ್ದು ಕಜಿಪ್ ಮನ್ಪ್ಲೆ ವರ ಕ್ಯೂರ್ ಆನೆಟ ಈ ಒಂಜಿ ಫುಡ್ ನಿಕುಲು ಫಾಲೋ ಮಾಡ್ತಂದು ಪೋಲೆ ಅವೇ ನಿಕುಲ್ ಐತೆ ಪೇನ್ ಪೂರ ಕರೆಕ್ಟ್ ಆಂಡ್ ಪನಿ ಬೊಕ್ಕ ನಿಕುಲು ದಾದಾನ್ ಪುಡ್ಪಂಡೆ ಒಂಜಿ ವೇಳೆ ನಿಕುಲು ಕೋರಿ ತಿಂದಾಡಲ್ಲ ಆ ದಿನ ತಿನ್ಯಾನಿ ನಿಕುಲು ತಂಪುನು ಮಲ್ಕೊಡೆ ಈಜಿನ ಈ ಸಿರಪನ್ನು ದೆತೊನೊಲಿ ನಿಕುಲೆಗ್ ಈ ಸಿರಪನ್ನು ದೆತೊನೊಡಂಡ ಅವೇ ಪನ್ಲಕನೆ ಕೇಂದ್ ದೆತೊನ್ಲೆ ಎಂಕುಲು ಮಾತ ಅಂಚನೆ ಮಲ್ತೊಂತೀನಿ ಬಟ್ ಇತ್ತ ಕ್ಲಿಯರ್ ಆತಂದೆ ಯಾನಂತೂ ಇಂಚಿ ಹಸ್ಬೆಂಡ್ ಇಲ್ಲ ಗೊತ್ತಿ ಬೊಕ್ಕ ಮೂಲ ಖಾರ ಪುರ ಭಾರಿ ಕಮ್ಮಿ ಸೊ ಅವ್ಲು ಪುರ ಮಸ್ತ್ ಖಾರ ಅಮ್ಮನಿಲ್ಲಾಡು ಇಟ್ಟ ಮಾತ್ರ ಅವ್ಲ ಕಮ್ಮಿ ಆತನೆ ಅಂಚಾದ ಮೂಲ ಎಂಕ್ ಮಸ್ತ್ ಕಂಟ್ರೋಲ್ಗೆ ಒಯ್ದನ್ ದಾಲ್ ಪ್ರಾಬ್ಲಮ್ ಇಜ್ಜಿತ್ತೆ ಒಂಜಿ ವೇಳೆ ಕೋರಿ ಬರ ತಿಂಡಿನೆಲ್ಲ ರಾಗಿ ಸರಿ ನಮ್ಮಡ ಆಲ್ರೆಡಿ ಉಂಡು ಸೊ ಆ ರಾಗಿ ಸರಿನೇ ನಮ್ಮ ಪರ್ಪ ನೆಕ್ಸ್ಟ್ ಡೇ ಮಿನೇಜಿನ ನೈಟ್ ಮೆನ್ ತಿಂದಿತ್ತಂಡ ನೆಕ್ಸ್ಟ್ ಡೇ ಕಾಂಡೆ ಪರ್ಪ ಎಂಕುಲ ರಾಗಿ ಸರಿನ ಪುರ ಫಸ್ಟ್ ಕ್ಲಿಯರ್ ಆಪುಂಡು ಅವೇ ಈಟದ ತಿಂಡಿ ಬೆಟ್ಟಿಗೆ ನಮ್ಮ ಜೀವನ ತಂಪು ಮಂತಂಪೋಡು ಬೊಕ್ಕ ಇತ್ತಂತೂ ಆಟಿದ ಟೈಮ್ ಸೊ ಇನ್ನಿಡ್ದು ಬೊಕ್ಕ ಆಟಿ ಸ್ಟಾರ್ಟ್ ಪಂಡ ಈ ಒಂಜಿ ವೆದರ್ ನಮಕ್ ಹೀಟ್ ಪಂಡ ನಮ್ಮ ಬಾಡಿ ಫುಲ್ ಹೀಟ್ ಆಪುಂಡು ಸೊ ಮಸ್ತ್ ಹೀಟದ ವಸ್ತುಲೇನು ಪೂರ ಕಮ್ಮಿ ತಿನ್ನೋಡು ಜೋಕ್ಲೆಗ್ ಲಂಚನೆ ನಿಕುಲ್ ತುಯ್ಯರ್ ಮೊರಣಿ ಸಾನಿನ ಬಾಯಿಡ ಪೂರ ಪೊಕ್ಕೆ ಆದಿತ್ತಂಡು ಸೊ ಇತ್ತನಟಲ್ಲಿ ಅಂಚ ಜ್ವರತ ಮರ್ದದು ಪೂರ ಅಂಚ ಆದಿತ್ತಿಜಿ ಬಟ್ ಈ ಸತಿ ಆಂಡ್ ಅವೇ ವೆದರ್ ಅಂದೆ ಪನೋಲಿ ಸೊ ಅಂಚ ಬೊಕ್ಕ ನಿಕ್ಲೆಗು ಈ ಬೇನೆ ಇತ್ತೆ ಮೋಷನ್ ಪೋದು ಬ್ಲಡ್ ಪೂರ ಪೋದು ಆ ಪಾರ್ಟ್ ಬೇನೆ ಅಂತಂደ ನಿಕುಲ್ ದಾದನ್ ಪೊಡ್ಪಂಡ ಮೋಷನ್ ಪೂರ ಆಯ್ ಬೊಕ್ಕ ಬೆಚ್ಚ ನೀರ್ ಪಂಡ ನಿಕ್ಲೆಗು ಉಗುರ್ ಬೆಚ್ಚ ಕುಲ್ಲರೆ ಆವುಡ ಆ ನೀರಿಗೆ ಒಂದು ಉಪ್ಪು ಪಾಡ್ದು ಒಂಜಿ 1/4 ಗಂಟೆ ಕುಲ್ಲೋಡು 1/4 ಗಂಟೆ ಆ ಪ್ಲೇಸ್ಗೆ ಜನ ಏರಂಡಲ್ಲ ನೀರ್ ಮೈತಂಡಲ್ಲ ಅವು ನಿಕುಲಿತೆ ಒಂದು ಪುರ ಬನ್ನಾಗ ತೆಲ್ಕೆ ಬರು ನಿಕ್ಲೆಗ್ ಬಟ್ ಒಂದಿತ್ತ ಪೇನ್ ಮಸ್ತ್ ಉಂಡು ಗೈಸ್ ಆ ಪ್ಲೇಸ್ಗೆ ಉಪ್ಪುದ ನೀರು ಉಂಟ್ಲೆ ಬೆಚ್ಚ ಆ ನೀರನ್ನು ಆ ಪ್ಲೇಸ್ಗೆ ಏರಂಡಲ್ಲ ಮೈಪು ನಕ್ಲಿತ್ತಂಡ ಇವನ್ ಅಮ್ಮ ಮೇಗ್ದಿ ಏರಂಡ್ಲಿತ್ತಂಡ ಸೊ ಆ ಪ್ಲೇಸ್ಗೆ ನೀರ್ ಮೈಪೋಡು ಸೊ 1/4 ಗಂಟೆ ಕುಲ್ಲಿ ಆಡಲ್ಲ ಬೆಸ್ಟ್ ಅವು ಒಂಜಿ ಪೇನ್ ನಿಕ್ಲೆಗ್ ರಿಲೀಫ್ ಆವರೆ ಅವು ಒಂಜಿ ನಿಕ್ಲೆಗ್ ಒಂಜಿ ಟಿಪ್ಸ್ ಸೊ ಉಪ್ಪು ಬೆಚ್ಚ ನೀರಿಡು ಕುಲ್ಲೋಡು ಶೋಕಣ್ ಅವೇ ಪೂರ ತಂಪುದ ಐಟಮನ್ನೇ ತಿನ್ನೋಡು ಈ ಸಿರಪ್ನು ಪರೋಡು ರಾತ್ರಿ ಅಂಚನೆ ನಿಕುಲು ಒಂದು ಕ್ಯೂರ್ ಆಯ್ಜಿಂದ ಪನ್ನಾಗ ಟೆಸ್ಟ್ ಮನ್ನಾಗ ಒಂದು ಕೆಲವು ಟೈಪ್ಸ್ ಪೂರ ಪುಣ್ಣೆಕ್ ಖಾಲಿ ಪೈಲ್ಸ್ ಅಂದೇ ಪುದರತ್ ಕೆಲವು ಮಾತ ನೇಮ್ ಉಂಡು ಕೆಲವು ಬೇತೆ ಟೈಪ್ಸ್ ತಪ್ಪುಂಡು ಒಂದೇನು ಸರ್ಜರಿ ಮಂತ್ಲ ದೆಪ್ಪೇರೆ ಇವನ್ ನನ್ನ ಪಪ್ಪನ ಮಸ್ತ್ ಜೋರಾದಿತ್ತಂಡೆ ಸೊ ಆರ್ನ ಸರ್ಜರಿ ಮಂತದ ಎತ್ತೀನಿ ಬಟ್ ಸರ್ಜರಿ ಮಂತದ ಎತ್ತಿಂಡಲ್ಲ ಪಿರ ಬರ್ಕೊಂಡು ಪಿರ ಅಂಚೆನೆ ಆ ಪಾಟ್ ಹಿಡ್ತೊಂಜಿ ಎಲ್ಲ ಬಿತ್ತದಲಕ್ಕ ಪಿದೈ ಬೂರುಂಡು ಸೊ ಅವು ನಿಕ್ಲೆ ಗೊತ್ತಾದಿಪ್ಪು ಎರೆಗ್ ಪುರ ಆತ ನಕ್ಲೆಗೆ ಎಕ್ಸ್ಪೀರಿಯನ್ಸ್ ಇಪ್ಪು ಆ ಬಿತ್ತದಲಕ್ಕ ಬರ್ಪಿನಿ ಪಿದೈ ಅವನ್ ಸರ್ಜರಿ ಮಂತದ ಎಪ್ಪು ಏರೆ ಹೆಚ್ಚಿನಕುಲು ಅವು ಸರ್ಜರಿ ಮಂತದ ಎತ್ತಂಡಲ್ಲ ಪಿರ ಬರ್ಕೊಂಡು ಪಿರ ಹೀಟ್ದ ವಸ್ತು ಪೂರ ತಿನ್ನಂಡ ಪಿರ ಬರ್ಕೊಂಡು ಸೊ ಅದಕ್ಕೋಸ್ಕರನೇ ಹೀಟ್ದ ವಸ್ತುನು ಮಸ್ತ್ ಕಮ್ಮಿ ಮನ್ಪ್ಲೆ ಬ್ಲಡ್ ಪೂರ ಪೋವರೆ ಬಲ್ಲಿ ಪಂದಾಂಡ ನಿಕುಲು ಅವ ಪನ್ಲಕ್ಕ ತಂಪುನು ತಿನ್ನೆ ತುಪ್ಪ ಪೂರ ತಿನ್ನೆ ಸೊ ರಾಗಿ ಸರಿನ ಪೂರ ತಿನ್ನೆ
ಉಂದೇನು ಪೂರ ಮನ್ಪುಲೆ ಕೋರಿ ಪೂರ ತಿಂದಾಡ ನೈಟ್ ಈ ತಂಪುದ ವಸ್ತುಗಳು ಕಂಪಲ್ಸರಿ ದೆತ್ತೋನುಡೆ ಪೈಲ್ಸ್ ಪ್ರಾಬ್ಲಮ್ ಇತ್ತಿನಕುಲು. ಸೊ ತಪ್ಪು ತರಕಾರಿ ಅಂತೂ ಹೈಯೆಸ್ಟ್ ಒಂಜಿ ಕಂಟೆಂಟ್ ತಿನ್ಲೆ. ಸೊ ಈತೆನ್ ಮಾತ್ರ ಪನೋಲಿ ಈ ಪೈಲ್ಸ್ ಪ್ರಾಬ್ಲಮ್ ಈತೆ ನಿಕ್ಲೆಗ್ ಸೊಲ್ಯೂಷನ್ ತಂಪುದ ವಸ್ತು ತಿನ್ನೋಡು ಪನ್ಪಿನೇ ಮಾತ್ರ ಒಂಜಿ ನಿಕ್ಲೆಗೆ ಅನ್ ಪನೋಲಿ ಕ್ಯೂರ್ ಆತೀನಿ. ಈ ಒಂಜಿ ಸಿರಪ್ ಹೊಡ್ದು ಎಂಕ್ ಕ್ಯೂರ್ ಆತನ ಅಂಚನೆ ತಂಪುದ ವಸ್ತು ತಿಂದಿಲ್ಲ ಮಸ್ತ್ ಕಮ್ಮಿ ಆತಂಗೆ. ಸೊ ನಿಕ್ಲೆಲ್ಲ ಟ್ರೈ ಮನ್ಪೊಲಿ ಹೊರ ಡಾಕ್ಟರ್ ಅನ್ನು ಕನ್ಸಲ್ಟ್ ಆಲೆ ಅಕುಲು ಮೆಡಿಸಿನ್ ಕೊರ್ಪೆರ್ ಅವೆನ್ ದೆತ್ತೊನ್ಲೆ ಅಂಚನೆ ತಂಪುಂದಿ ಓನ್ಲೆ ಜೀವನು. ಸೊ ಆತೆ ಪನ್ಪಿನಿ ಎಂಕ್ ಎನ್ನ ಪರ್ಸನಲ್ ಎಕ್ಸ್ಪೀರಿಯನ್ಸ್ ಈತೆ ಎಂಕ್ ಈತೆ ಪನೋಲಿ ನೆಟ್ ಜಾಸ್ತಿ ಅಂದಲ್ಲದೆ ತೊಂದುಜ್ಜಿ. ಸೊ ಈತೆನ್ ನಿಕ್ಲೆಗ್ ಮನ್ಪೊಲಿ ಜಾಸ್ತಿ ಅದು ತಂಪುನು ತಿನ್ಲೆ ಈತೇನು ಮಾತ್ರ ಪನ್ಪೆ. ಸೊ ನೆಟ್ದೆಲ್ಲ ಡೌಟ್ ಇತ್ತಂಡ ಕಮೆಂಟ್ ಬಾಕ್ಸ್ ಪಾಡ್ಲೆ ನಿಕಲ್ಲ ಡೌಟ್ ನಾನು ಕ್ಲಿಯರ್ ಮನ್ಪೆ ಅಂಚನೆ ನಾನು ಒಂಜಿ 2-3 ಜನದ ಕ್ವಶನ್ ಬಾಕಿ ಉಪ್ಪು ನಾನು ನೆಕ್ಸ್ಟ್ ಬ್ಲಾಗ್ ನಾವೇನು ಕ್ಲಿಯರ್ ಮನ್ಪೆ. ಸೊ ಈತೇನು ಪನೊಂದು ಇಂಥ ಬ್ಲಾಗ್ನ ಇಡೆಗೆ ಎಂಡ್ ಮನ್ಪೆ ನೆಕ್ಸ್ಟ್ ಬ್ಲಾಗ್ ಇರ್ತಿಕ್ಕಾಗ ಸ್ಟೇ ಟ್ಯೂನ್. ಟಾಟಾ ಬಾಯ್. ಸಾನ್ವಿ ಟಾಟಾ ಬಾಯ್ ಬಾಯ್.